ಮಾತೆರೆಗ್ಲ ದಸರಾ ಬರ್ಬೋದು ಎಡ್ಡೆಪ್ಲೇನು ಬೈಕೊಂದಿಲ್ಲ ಅಂಚನೆ ಮೀರಾ ಚಿತ್ರ OTT ಬರೋನುಂಡು ಅಂಚೊಂದು ಎಲ್ಲ ಪ್ರೆಸ್ ಮೀಟನ್ನು ಮಲ್ದ ಅಂಚನೆ ನಮ್ಮೊಟ್ಟಿಗೂ ಮೀರಾ ಚಿತ್ರದ ಡೈರೆಕ್ಟರ್ ಅಶ್ವಥುಲ್ಲೇರು ಅಂಚನೆ ಟಾಕಿಫೋನಡು ದಾಗಿಂದಿಕೇಂಡ ಒಬ್ಬೇ ಒಂಜಿ ಬೇಲೆಗ್ಲ ನಿಕಲ್ನ ಸಹಕಾರ ಈತನ ಮಟ್ಟ ಕೊಡೊಂದು ಬೈದಾರೆ ಮಸ್ತ್ ಸಪೋರ್ಟ್ ಮಲ್ತೊಂದು ಬೈದಾರೆ ಎಂಕಲಿಗೆ ಅಂಚಾದಿಪ್ಪನಾಗ ಮೀರದ ಬಗ್ಗೆ ಜಾಸ್ತಿ ಪನೋಡುಂದಿಜ್ಜಿ ದಯಗೊಂಡ ಮಸ್ತ್ ಪ್ರೆಸ್ ಮೀಟ್ ಆತನ ಈತ ಬಗ್ಗೆ ಥಿಯೇಟ್ರಡ್ ಎಡ್ಡೆ ಬಲ್ತದು ಅಂಚನೆ ಇಪ್ಪೆ 26 ತಾರೀಕಿಗೆ ಇಂದುವೆ ಬರ್ತೀನಿ 26 ತಾರೀಕಿಗೆ ಟಾಕೀಸ್ ಆ್ಯಪ್ ಪಂಪಿನಂಚಿನ OTT ಪ್ಲಾಟ್ಫಾರ್ಮ್ ರಿಲೀಸ್ ಆವೊಂದುಂಡು ಅವೊಂಜಿ ಪುರ್ಮದ ವಿಷಯ ದಯಗೊಂಡ ಮಸ್ತ್ ಜನಕ್ಕೆ ತೂವರೆ ಆದುಪ್ಪುಜಿ ಫಿಲ್ಮುನು ದಯಗೊಂಡ ಒಂದು ಒಂಜಿ ಪ್ಲಾಟ್ಫಾರ್ಮ್ ಇಲ್ಲಡೆ ಕುಲೊಂದು ಮೊಬೈಲ್ ಡಾಡ್ ಜಿನ TV ಡಾಡ್ ತೂವಲಿ OTT ಪ್ಲಾಟ್ಫಾರ್ಮ್ಗು ಸುರುಕಾದ ಟಾಕೀಸ್ ಆ್ಯಪ್ ತಂಡಗೆ ಥ್ಯಾಂಕ್ಸ್ ಅಂತ ದಯಗಿಂದಕೇಂಡ ಒಂದೊಂಜಿ ಫಿಲ್ಮುನು ಪರ್ಚೇಸ್ ಮಾಡ್ತದೆ ಮಾತಿರ್ಲ ಇಲ್ಲಡ್ಕುಲ್ದು ತೂಪಿಲಕ ಮಲ್ಪನಿಕ್ಕೆ ಸಹಕಾರ ಗೊತ್ತಿರ ಅಂಚನೆ ನೆಕ್ಲ OTT ಪ್ಲಾಟ್ಫಾರ್ಮ್ ರಿಲೀಸ್ ಆವೊಂದುಂಡು 26ಕ್ಕೆ ನಿಕಲ್ನ ಸಹಕಾರ ಮಸ್ತ್ ಉಂಡು ದಯಗಿಂದಕೇಂಡ ಕುಡೋರ ಪನೋಡ ಲಂಚ್ ಬೈನ ಹೂವೇ ಒಂಜಿ ಪ್ರಾಡಕ್ಟ್ ಆವಡೆ ಎಂಜಾಂಡ ಬೇಲೆ ಬನ್ನಗ ಐಕೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಮೀಡಿಯಾ ಸೊ ನಿಕಲೆ ಕುಡೋರ ಬೊಕ್ಕರ ಸೊಲ್ಮೆನ ಚಂದ ಐತ ಮಲ್ಪೊಂದಿಲ್ಲ ಸೊಲ್ಮೆ ಮಾಧ್ಯಮ ಒಂಜಿ ಮಾಧ್ಯಮ ಅಂತ ಬಂದಾಗ ಜನಕುಲೆಗ್ಲ ನಮಕ್ಲ ಇತ್ತೆ ಕಲಾವಿದರೆಗ್ಲ ಬಾರಿ ಒಂಜಿ ಬ್ರಿಡ್ಜ್ ಆದ ಕೆಲಸ ಮಲ್ಕೊಂಡು ಹಂಚಿ ನಾವು ನಿಕ್ಲಿಜ್ಜಿಂದ ಎಂಗ್ಲ ದಾದ ಪ್ರಾಡಕ್ಟ್ ಮಲ್ತನಲ್ಲ ಅವು ಜನಕ್ಲೆಗೆ ಮುಟ್ಟುಜಿ ಸೊ ನಮ್ಮ ಅಸ್ತ್ರ ಪ್ರೊಡಕ್ಷನ್ದ ಒಂಜಿ 4 ಸಿನಿಮಾ ತುಳು ಸಿನಿಮಾ ಮಲ್ಲ ಒಂಜಿ ಮಟ್ಟಡ ಬೈದಿಂಡು ಐಟ್ ಮೀರಾ ಒಂಜಿ ಪ್ರಥಮ ಸಿನಿಮಾ ಲಂಚ್ ಬೈನ ನಮ್ಮ ಅಶ್ವಥ್ ಡೈರೆಕ್ಷನ್ ಮಲ್ತದೆ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ಅಂಚ ಈ ಮೂವಿನ ಥಿಯೇಟರ್ಡ್ ಪ್ರತಿಯೊರಿಲ ತೂದು ಮಸ್ತ್ ಖುಷಿ ಪಡ್ತಾರೆ ದಯಪಂಡ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ತುಳುಟು ಬೈದಿನಿ ಬಾರಿ ಕಡಿಮೆ ಅಂಡ ಈ ಮೂವಿಡ್ ಬಾರಿ ಅದ್ಭುತವಾದ ಅವನಿ ಮೂಡ್ದು ಬೈದಿನ ಫೀಮೇಲ್ ಓರಿಯೆಂಟೆಡ್ ಆ ಕಥೆಕುಲು ಅಂಚ ಆತು ಎಡ್ಡೆ ಬೈದಿಂಡು ಆ ಡೈರೆಕ್ಟರ್ ಆ ಕೆಲಸ ಮಲ್ತಿದ್ದೇರು ಇತ್ತೆ ನಮಗೆ ಸಮಸ್ಯೆದಾಗ ಆತನಿ ಬಂದಾಗ ಮೂಲು ಥಿಯೇಟರ್ಡ್ ತೂವಂದ ನಕ್ಲಿಗೆ ಸಿನಿಮಾ ಇಂಚ ತೂಪುನು ಒಂದು ಬಾರಿ ಬಂಗ ಇತ್ತೆ ಕನ್ನಡ ಬೇತೆ ಬೇತೆ ಲ್ಯಾಂಗ್ವೇಜ್ದ ಮೂವಿಲೆಗ್ OTT ಪ್ಲಾಟ್ಫಾರ್ಮ್ ಉಂಡು ಪೂರೆಲ್ಲ ಮಸ್ತ್ ಜನ ನಮ್ಮ ಕೇನ್ನ ಉಂಡು ಓಡೆ ಪೋನಾಗೆಲ್ಲ ಕೇನ್ನಗ ಸಿನಿಮಾ ತೂದು ಪೂಜೇರು ಥಿಯೇಟರ್ಡ್ ತೂದು ಪೂಜೇರು ಯೂಟ್ಯೂಬ್ ಇಜ್ಜಿ ITG ನೆಟಿಜಿನ್ ಪನ್ಪೇರು ಬಟ್ ಟಾಕೀಸ್ ಆ್ಯಪ್ಡ್ ಖಾಲಿ ಮೀರಾ ಸಿನಿಮಾ ಮಾತ್ರ ಮಸ್ತ್ ಸಿನಿಮಾ ಲೆಗ್ ಒಂಜಿ ಟಾಕೀಸ್ ಆ್ಯಪ್ ಒಂಜಿ OTT ಪ್ಲಾಟ್ಫಾರ್ಮ್ ತುಳುಕು ಫಸ್ಟ್ ಆಫ್ ಆಲ್ ತುಳುಕು ಒಂಜಿ ಎಡ್ಡೆ ವೇದಿಕೆ ಕೊಡ್ತೀರು ಅಂಚಾದ ಪ್ರೊಡ್ಯೂಸರ್ ನಕ್ಲೆಗ್ಲ ಒಂಜಿ ಎಡ್ಡೆ ಎಂಜಿನ ಬಂದಾಗ ಒಂಜಿ ಎಡ್ಡೆ ರೇಟ್ ಇಡ್ ದೆತ್ತೊಂದುವೇರು ನಮಕ್ ಮಾರ್ಕೆಟ್ ಇಜ್ಜಿ ನಮ್ಮ ಸೀಮಿತ ಮಾರುಕಟ್ಟೆಡ್ ನಮ್ಮ ತುಳು ಸಿನಿಮಾ ಮಲ್ತೊಂದುಲ್ಲ ಪ್ರೊಡ್ಯೂಸರ್ ನಕ್ಲಿ ಮಸ್ತ್ ತುಳು ಸಿನಿಮಾಡ್ ಮಸ್ತ್ ಸಿನಿಮಾ ಲಾವೊಂದುಂಡು ಪ್ರೊಡ್ಯೂಸರ್ ನಕ್ಲಿ ಕಾಸು ಪಾಡ್ರೆ ಪೋಡಿವೇರು ದಾಯನ್ ಬಂದಾಗ ಇತ್ತೆ ಸಿಂಗಲ್ ಸ್ಕ್ರೀನ್ ಥಿಯೇಟರ್ ಇಜ್ಜಿ ಇತ್ತೆ ಪೂರ ಮಲ್ಟಿಪ್ಲೆಕ್ಸ್ ಬತ್ತಿನ ಹಿಡ್ದವರ ನಮಕೊಂತೆ ಬಂಗ ಉಂಡು ಮಲ್ಲ ಮಲ್ಲ ಸಿನಿಮಾಡು ತಾಂಟೆರ ಬಾರಿ ಬಂಗೋಂಡು ಅಣ್ಣ ತುಳುವೇರು ಬಾರಿ ಮಲ್ಲ ಮನಸ್ಸದಕ್ಕೆ ದಯ ಬಂದಾಗ ತುಳು ಸಿನಿಮಾ ಬರ್ತನ ನಾವು ಎಡ್ಡಪ್ಪನ ಕುಲ್ಲಾಡು ಸಿನಿಮಾ ಅವರ ತೂದು ಬರ್ಪೇರು ಅಂಚ ಬಂದ ಎಡ್ಡೆ ಸಿನಿಮಾನೇ ಮಲ್ಪೋಡು ಪ್ರತಿಯೊರಿಲ್ಲ ನನ್ನ ಪ್ರಯತ್ನ ತುಳು ಸಿನಿಮಾಡು ಪ್ರಯತ್ನ ಬರ್ರೆ ಬಲ್ಲಿ ನನ್ನ ಈತ್ ಮಲ್ದಿ ಬೊಕ್ಕ ನನ್ನಲ್ಲ ಪ್ರಯತ್ನ ಪಂಡ ಜನಕುಲೆಗ್ ತುಯ್ಯರ ಬತ್ತನಗ್ಲಿ ನಿರಾಶೆ ಆಪುಂಡು ಅಂಚಿನವಲು ಹೊಸ ತಂಡ ಕಟ್ಟದಲ್ಲ ಒಂದು ಪ್ರಯತ್ನ ಆತು ಬಂದಲೆ ಒಂದು ಎಡ್ಡೆ ಒಂಜಿ ಸಿನಿಮಾ ಅಂತ ಪನ್ಯಾರ ಬಾರಿ ಖುಷಿ ಆಪುಂಡು ಪಂಡ ಆತ ಪೊರ್ಲುಡು ಆ ಕತೆ ಬೈದಂಡು ದೇಶ ವಿದೇಶಡು ರಿಲೀಸ್ ಆಗ್ತಂಡು ನನ್ನ ದೂರ ಪುನಕ್ಲಿಗೆ ನನ್ನ ಇಲ್ಲ ಕೈತಲ್ಲಿಗೆ ಟಾಕೀಸ್ ಆ್ಯಪ್ ದಕ್ಲಿ ಸ್ವಯಂಪ್ರಭಾ ಎಂಟರ್ಟೈನ್ಮೆಂಟ್ ಮಕ್ಕಳನ್ನ ಟಾಕೀಸ್ ಆ್ಯಪ್ ಬೈದಂಡು ನಿಖಿಲ್ ಟಾಕೀಸ್ ಆ್ಯಪ್ ಡೌನ್ಲೋಡ್ ಮಲ್ತದೆ ಐಟ್ ಕೇವಲ ಮೀರಾ ಸಿನಿಮಾ ಮಾತ್ರ ಆಯ್ತು ಪ್ರತಿ ಒಂಜಿ ಸಿನಿಮಾಲ ತೂವಲಿ ಯೂಟ್ಯೂಬ್ ನಮಕ್ ಇತ್ತೆ ತುಳು ಸಿನಿಮಾ ಲಾವಡ್ ನಾಟಕ ಲಾವಡ್ ಯಕ್ಷಗಾನ ಲಾವಡ್ ಒವ್ಲ ತುಯ್ಯರ ತಿಕ್ಕುಜಿ ಅವೇ ಮಸ್ತ್ ಮಲ್ಲ ಕ್ವೆಶನ್ ಆತನ್ ಎಂಗ್ಲಿ ತುಳು ವಿದೇಶ ಕುಲೊಂದಲ್ಲ ದುಮ್ಮುಪುರ ತೂ ಅಂತೇರು ಇತ್ತೆ ಒವ್ಲ ಕ್ಲಿಪ್ಪಿಂಗ್ಸ್ ಇಜ್ಜಿ ದಾಲೆಜ್ಜಿ ದಾನೆ ಇಜ್ಜಿ ಅಂತ ಏನೊಂದುಲ್ಲೇರು ನೆಕ್ ನಿಕ್ಲೆಗ್ ಒಂಜಿ ಸೊಲ್ಯೂಷನ್ ಪಂಡ ನಿಖಿಲ್ ಟಾಕೀಸ್ ಆ್ಯಪ್ ನಮಕ್ ತುಳುವರೆಗೆ ಒಂಜಿ 99 ರೂಪಾಯಿ 200 ರೂಪಾಯಿ ಕೊರ್ದು ನಮಕೊಂಜಿ ಡೌನ್ಲೋಡ್ ಮಾಡ್ಕೊಂಡು ಮಲ್ಲ ವಿಷಯ ಆಯ್ತು ಐಟ್ ಅನ್ಲಿಮಿಟೆಡ್ ನಿಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಉಂಡು ಅಂಚಾದ ಮೀರಾ ಸಿನಿಮಾನ ನಿಖಲ್ ನನ್ನ ಇಲ್ಲದ ಬಾಕಿಲಿಗೆ ಬರೋಂದು ಕೈಟ್ ತೂವೊಂದು ಬಾರಿ ಎಂಜಾಯ್ ಮಲ್ಪನ ಸಿನಿಮಾ ಮಾತೆಲ್ಲ ತುಲೆ ಥ್ಯಾಂಕ್ ಯು ನಮ್ಮ ಪ್ರೊಡಕ್ಷನ್ ಹೌಸ್ದ ಫಸ್ಟ್ ಮೂವಿ ಮೀರಾ ಆಲ್ರೆಡಿ ಟೋಟಲ್ ಪನ್ನಾಗ ಒಂಜಿ 5 ಮೂವಿ ಮುಟ್ಟ ಮಂತುಂಡು ಐಟ್ ಫಸ್ಟ್ ಒನ್ ಅನಾರ್ಕಲಿ
ಸೊ ನಮ್ಮ ಅಸ್ತ್ರ ಪ್ರೊಡಕ್ಷನ್ ದ ಬ್ಯಾನರ್ ಎತ್ತಂದ ಸ್ಟಾರ್ಟಿಂಗ್ ನಮ್ಮ ಮೀರಾ ಪಂಡಿನ ಒಂಜಿ ಮೂವಿ ನಮ್ಮ ಪ್ರೊಡಕ್ಷನ್ ಹೌಸ್ ದ ಫಸ್ಟ್ ಮೂವಿ ಆಯ್ತೊಂಜಿ ಕಂಟೆಂಟ್ ನಿಕ್ಲು ಆಲ್ರೆಡಿ ತೂವಿನ ವ್ಯಕ್ತಿನಕ್ಲೆ ಗೊತ್ತುಂಡು ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಆಯ್ನ ಒಂಜಿ ಮೂವಿ ಅವ ಬೊಕ್ಕ ಆಲ್ರೆಡಿ ಗೊತ್ತುಂಡು ನಮ್ಮ ನೆತ್ತರೆಕೆರೆ ಸೊ ಮೀರೆಗ್ಲ ನೆತ್ತರೆಕೆರೆಲ್ಲ ಅವು ಬೇತೆ ಬೇತೆ ಪಂಡ ಒಂಜಿ ಫೈಟ್ ವೈಸ್ ಅಂಜೆ ದೀತ ಐತು ಬೊಕ್ಕ ಬತ್ತಿನ ನನ್ನ ಬರ್ರ ಉಪ್ಪುಣ ಕಟ್ಟೆಮಾರು ಪಂಡ ಒಂಜಿ ಮೂವಿ ಉಂಡು ಜನವರಿ ಐದು ಬೊಕ್ಕ ಇತ್ತು ಆಲ್ರೆಡಿ ಬ್ಯಾಂಗ್ಳೂರ್ ಒಂಜಿ ಬುಲ್ಡಾಗ್ ಪಂಡಿನ ಮೂವಿದ ಶೂಟ್ ನಡ್ತೊಂದುಂಡು ಸೊ ಈ 4 ಮೂವಿಲ ಬೇತೆ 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 ಕಂಟೆಂಟ್ ಸೊ ನನ್ನ ಫಸ್ಟ್ ಪ್ರೊಡಕ್ಷನ್ ಹೌಸ್ ದ ಫಸ್ಟ್ ಮೂವಿ ಮೀರಾ ಪಂಡಿನ ಆಲ್ರೆಡಿ ನಿಕ್ಲೆ ಗೊತ್ತುಂಡು ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಆಯ್ನ ಒಂಜಿ ಮೂವಿನ ಅಶ್ವತ್ ಬತ್ ಒಂಜಿ ಸ್ಕ್ರಿಪ್ಟ್ ಕೊರ್ದು ನಮ್ಮ ತುಳು ಜನತೆಗ್ಲೆಗ್ ಕೊರಡು ಬಂದೊಂಜಿ ಪ್ಲಾನ್ ಮಂತಿನ ಮೂವಿ ಸೊ ಆಲ್ರೆಡಿ ನಿಕ್ಲು ಪೂರ ತೂತೆರೆ ಆಂಡಲ ಎತ್ತೋ ಜನಕ್ಲ ಅವು ತೂಯೇರೆ ಬಾಕಿ ಉಳ್ಳೇರು ಸೊ ಅಕ್ಲೆಗ್ ಅಕ್ಕಲ್ನ ಟೈಮ್ ಉಂಡು ಫ್ರೀ ಟೈಮ್ ಉಂಡು ತೂಯೇರೆ ದ ಬೆಸ್ಟ್ ಆ್ಯಪ್ ಅಂಡ ಟಾಕೀಸ್ ಆ್ಯಪ್ ಅನ್ನೋಲಿ ನಿಖಲ್ನ ಫ್ರೀ ಟೈಮ್ ಉಂಡು ಅವೇನು ತೂದು ನಿಖಲ್ನ ರೆಸ್ಪಾನ್ಸ್ 100% ನಮ್ಗೆ ತೆರಿಪೋಲಿ ಸೊ ಅಂತ ಒಂಜಿ ಇನಿಷಿಯೇಟ್ ದ ಟಾಕೀಸ್ ಆ್ಯಪ್ ದೆತ್ತೊಂದುಲ್ಲೇರು ಸೊ ನಿಖಲ್ನ ಆಲ್ರೆಡಿ ನಮಗೆ 100% ನಿಖಲ್ ಸಪೋರ್ಟ್ ಅದು ಉಂತೊಂದುಲ್ಲೇರು ಸೊ ಇನ್ನೊಂಜಿ ಮ್ಯಾಕ್ಸಿಮಮ್ ಜನಕ್ಕೆ ಒಂಜಿ ಶೇರ್ ಆವಡು ಬಂದು ಈ ಒಂಜಿ ಪ್ರೆಸ್ ಮೀಟ್ ಬಂತೊಂದುಲ್ಲ ಥ್ಯಾಂಕ್ ಯು ವೆರಿ ಮಚ್